ಅತ್ತಾವರ ನಮ್ಮ ಬ್ಯಾರಿಸ್ಟರ್ ಯಲ್ಲಪ್ಪನ ಬಗ್ಗೆ ಎಷ್ಟು ಜನ ಗೊತ್ತು ಬಲ್ಲೆ ಪ್ರಥಮ ದರ್ಜೆ ಕಾನೂನು ಪದವಿ ಪಡೆಯಪೇರು ಅಂಚನೆ ಬ್ಯಾರಿಸ್ಟರ್ಲ ಆಪೇರು ಇಂಡಿಯನ್ ಲೀಗ್ ಸಂಘಟನೆ ಕಟ್ಟನಾಗ ಐತ ಅಧ್ಯಕ್ಷರ್ಲ ಆದುಪ್ಪೇರು ಮೇರು ಆಜಾದ್ ಹಿಂದೂ ಸರಕಾರದ ಸದಸ್ಯರ್ಲ ಆದುಪ್ಪೇರು ಸಾರತ್ತ ಒರ್ಮಣತ ಸ್ವಲ್ಪ ತೆರ್ಮಡ್ ನಮ್ಮ ಉಳ್ಳಾಲಡ ತೊಕೋಟುಡು ಯಲ್ಲಪ್ಪ ನೇತಾಜಿ ಯಲ್ಲಪ್ಪ ಸ್ಮಾರಕ ಆಸ್ಪತ್ರೆ ಒಂಜಿ ಉದ್ಘಾಟನೆ ಆಪುಂಡು ನಮಕ್ ಶಾಲೆಡ್ಲ ಆತ ಚರಿತ್ರದ ಪುಟ ಪುಸ್ತಕ ಪೂರ ನಮ್ಮ ಪಠ್ಯ ಪುಸ್ತಕ ಪೂರ ವಿಷಯ ನಲ್ಲ ತೆರೆದಿಜ್ಜಿ ತುಲತ್ಕರ್ ನಮ್ಮ ಸಂವಿಧಾನ ಶಿಲ್ಪಿಯಿಂದ ಪನ್ಪ ಆರು ಪ್ರಥಮ ಕಾನೂನು ಮಂತ್ರಿ ಆದಿತ್ಯನಾರಂದು ಗೊತ್ತಿಜ್ಜಿ ಅಂಚನೆ ಒಂಜಿ ರಾಜಕೀಯ ಪಕ್ಷನ ಪುಟ್ಟುಪಾಡಿನಾರು ಆ ರಾಜಕೀಯ ಪಕ್ಷಡು 14 ಜನ ಮೀಸಲಾತಿ ಬೋರ್ಡು ಒಂಜಿ ಕ್ಷೇತ್ರ ಚಿಕ್ಕೋಡು ಬಂದದು ದಾಯ ಕೋರೋಡು ಅಕಲ್ ನಮ್ಮ ಸರಿಸಮನ ದಾಯ ಉಂತೋಡು ಬಂದು ಗಾಂಧೀಜಿ ವಿರೋಧ ಮಂತೇರು ಎರವಾಡ ಜೈಲುಡು ಒಂಜಿ ಸತ್ಯಾಗ್ರಹ ಮಂತೇರು ಐದು ಬೊಕ್ಕ ಅಂಬೇಡ್ಕರ್ ತುರ್ತು ಪರಿಸ್ಥಿತಿ ಸಂದರ್ಭ ಎಂಚಿನಾಂಡು ಪ್ರಜಾಪ್ರಭುತ್ವದ ಕಗ್ಗೋಲ್ಯಾಂಡ್ ಅವಳ ನಮ್ಮ ಒಂಜಿ ಚರಿತ್ರದ ಪುಟೋಕ್ಲು ಹಿಡಿಜ್ಜಿ ಶಾಲೆಡು ಪಠ್ಯ ಪುಸ್ತಕ ಹಿಡಿಜ್ಜಿ ಸೊಲ್ಮೆಲೋ ಮಾತೆರೆಗಳ ತನ್ನಲ್ಮೆದಿನ ತೆಡ್ಡೆಪ್ಪಲು ಅಂಚನೆ ನಮ್ಮ ದೇಶದ ತನ್ನಲ್ಮೆಗಾದು ಪೊರ್ಂಬುದು ತನ್ನ ಜೀವನ ಬಲಿದಾನ ಗೈನಂಚಿನ ನನ್ನ ಭಾರತ ಆಮೆನ ಮಟ್ಟೆಲ್ಲು ಜೀವನ ಕಲೆಯನ್ನಂಚಿನ ನಮ್ಮ ತುಳುನಾಡದ ತುಳು ಒಪ್ಪೆ ನಮಗೆ ಅತ್ತಾವರ ನಮ್ಮ ಬ್ಯಾರಿಸ್ಟರ್ ಯಲ್ಲಪ್ಪನ ಬಗ್ಗೆ ಎಷ್ಟು ಜನ ಗೊತ್ತು ಬಲ್ಲೆ ಗೊತ್ತಿಜ್ಜಿನ ತುಳು ಯಾನ್ ಪನ್ಪ ಕೇಳನೆ ಸಾರತ್ತ ಒರ್ಮಣುತ 18 ಮೇರೆ ಅತ್ತಾವರಡು ಪುಟ್ಟುದುಪ್ಪೇರು ಸಾರತ್ತ ಒರ್ಮಣುತ 37 ಮೇರನ ಮದಿಮೇಲೆ ಆಪುಂಡು ಮದಿಮೆ ಅದು ಕೇವಲ 17 ದಿನ ಮಾತ್ರ ಅರ್ನ ವೈವಾಹಿಕ ಜೀವನ ಆದುಪ್ಪುಂಡು ಅರ್ನ ಬಡದಿನೊಟ್ಟಿಗೆ ಐದು ಬೊಕ್ಕಾರ ಅರ್ನ ಉನ್ನತ ಮಟ್ಟದ ವಿದ್ಯಾಭ್ಯಾಸಕ್ಕೆ ಪಂಡ ಹೈಸ್ಕೂಲ್ ಪೂರ ಅತ್ತಾವರಡು ಆದುಪ್ಪುಂಡು ಕಾಲೇಜಿಲ ನಮ್ಮ ಕುಡ್ಲಡೆ ಆದುಪ್ಪುಂಡು ಸೊ ಅವ್ರ ಕಾನೂನು ಪದವಿನ ಪಡೆಯರೆ ಬೋಡಾದು ಆರೆ ಲಂಡನ್ಗೆ ಪೋಪೇರು ಅಂಚನೆ ಲಂಡನ್ಗೆ ಹೋದಾನಾಗ ಅವಳು ಕಾನೂನು ಪದವಿನ ಪಡೆದು ಪ್ರಥಮ ದರ್ಜೆ ಕಾನೂನು ಪದವಿ ಪಡೆಯಪೇರು ಅಂಚನೆ ಬ್ಯಾರಿಸ್ಟರ್ಲ ಆಪೇರು ಅಲ್ಪೊಪ್ಪನ ಲಂಡನ್ ಡುಪ್ಪನ ಭಾರತೀಯರನ್ನ ಪುಗರ್ತಿನೆಲ್ಲ ಪಡೆಯೋನ್ವೇರು ಅಂಚನೆ ಸಾರತ್ತ ಒರ್ಮಣುತ 39 ನಮ್ಮ ಪಿರ ಭಾರತಕ್ಕೆ ಬರ್ಪೇರು ಆದ್ರೆ ನಮ್ಮ ಕಾನೂನು ಪದವಿ ಪಡೆಯೊಂದು ಬ್ಯಾರಿಸ್ಟರ್ ಆದ ಪಿರ ಭಾರತಕ್ಕೆ ಬರ್ಪೇರು ಸಾರತ್ತ ಒರ್ಮಣುತ 39 ಅವು ರಡ್ಡನೇ ಮಹಾಯುದ್ಧದ ಸಮಯ ಈ ಸಮಯ ಚೆನ್ನೈ ಹಿಡಿದು ಸೀದಾ ಸಿಂಗಾಪುರ್ಗೆ ಹೋಗ್ಪೇರು ಸಿಂಗಾಪುರ್ಡು ಅರೆ ಒಂಜಿ ಕಾನೂನು ಜ್ಞಾನ ಬೊಕ್ಕ ಜನಕ್ಲಿನ ಒಡನಾಟ ಪೂರ ಇತ್ತಿನೇರ್ದ ಹತ್ರ ಅವಳು ಸಿಂಗಾಪುರ್ಡ್ಲಾರ ಒಂಜಿ ಮಲ್ಲ ಮಟ್ಟಾಡು ಪುಗರ್ತೇನೆ ಪಡೆಯೋನ್ವೇರೆ ಅಲ್ಪ ಒಂಜಿ ಗಣ್ಯ ವ್ಯಕ್ತಿ ಆದ ಒಂಜಿ ಗುರುತು ಸಾವಿರ ಸಿಂಗಾಪುರ್ಡಾರು ರಾಸ್ ಬಿಹಾರಿ ಬೋಸೆರೆ ಸಿಂಗಾಪುರ್ಡು ಇಂಡಿಯನ್ ಲೀಗ್ ಸಂಘಟನೆ ಕಟ್ಟನಾಗ ಐತ ಅಧ್ಯಕ್ಷರ್ಲ ಆದುಪ್ಪೇರು ಮೇರು ಅಂಚನೆ ಆಜಾದ್ ಹಿಂದೂ ಸರಕಾರದ ಸದಸ್ಯರ್ಲ ಆದುಪ್ಪೇರು ಏರು ಈ ರಾಸ್ ಬಿಹಾರಿ ಬೋಸ್ ಪಂಡ ಕ್ರಾಂತಿಕಾರಿ ಸ್ವಾತಂತ್ರ್ಯ ಹೋರಾಟಗಾರರು ಮೇರೆ ಸಾರತ ಎನ್ಮಣ್ಣು ತೆನ್ಪತ್ತಾಜೇಟು ಪಶ್ಚಿಮ ಬಂಗಾಳಡು ಜನ್ಮ ಪಡೆಯಿನ ರಾಸ್ ಬಿಹಾರಿ ಬೋಸ್ ದೇಶದ ಉಳ ಇತ್ತಿನದಾನೆ ಪಿದ ಇತ್ತಿನದಾನೆ ಪೊರಂಬಾಟ ಮಾತ್ರ ನಿರಂತರ ಪಣಂದು ಸಾರತ ಒರ್ಮಣುತ 42 ಐತಿಹಾಸಿಕ ಇಂಡಿಯನ್ ನ್ಯಾಷನಲ್ ಆರ್ಮಿ INLನ ಅಧಿಕೃತವಾದ ಸ್ಥಾಪಿಸಾಯಿನಾರು ಅವು INL ಐದು ಬೊಕ್ಕ ನಮ್ಮ ನೇತಾಜಿ ಸುಭಾಷ್ ಚಂದ್ರ ಬೋಸೆಗೆ ಹಸ್ತಾಂತರ ಮನ್ಪೇರು ಸೊ INL ನೇತಾಜಿ ಸುಭಾಷ್ ಚಂದ್ರ ಬೋಸೆರ ನೇತೃತ್ವಡೆ ನಡಪುಂಡು ನೇತಾಜಿ ಸುಭಾಷ್ ಚಂದ್ರ ಬೋಸೆರು ಸಾರತ್ತ ಒರ್ಮಣುತ 43 ಸ್ವತಂತ್ರ ಭಾರತ ಪ್ರಾಂತ್ಯ ಸರ್ಕಾರಗಳು ರಚಿಸಾಯರು ಇಂದೆಟ್ಲಂಬೇರು ಯಲ್ಲಪ್ಪೇರು ಒಂಜಿ ಯಾರನ್ನ ಪ್ರಮುಖ ಸ್ಥಾನ ಪಡೆಯೋನ್ವೇರು ಈ ಸಂದರ್ಭಡು ನಮ್ಮ ಅತ್ತಾವರ ಯಲ್ಲಪ್ಪೇರು ಇಂಡಿಯನ್ ನ್ಯಾಷನಲ್ ಆರ್ಮಿದ ಆರ್ಥಿಕ ಮೇಲುಸ್ತುವಾರಿಯಾದ ಮಹತ್ವದ ಜವಾಬ್ದಾರಿ ಪಡೆಯೋನ್ವೇರು ಅಂಚನೆ ಆಜಾದ್ ಹಿಂದ್ ಬ್ಯಾಂಕ್ಲ ಈ ಸಂದರ್ಭಡೆ ಪುಟ್ಟುಂಡು ಸರ್ಕಾರದ ಸಂಪೂರ್ಣ ಆರ್ಥಿಕ ವ್ಯವಹಾರಗಳನ್ನು ನಮ್ಮ ಯಲ್ಲಪ್ಪೇರು ತುವಂದುಪ್ಪೇರು ಅಂಚನೆ ಸೇನೆದ ಮುಖ್ಯಸ್ಥರು ಸುಭಾಷ್ ಚಂದ್ರ ಬೋಸ್ ಅರಣ ಒಟ್ಟಿಗೂ ಮೋಹನ್ ಸಿಂಗ್ ರಾಸ್ ಬಿಹಾರಿ ಬೋಸ್ ಲಕ್ಷ್ಮೀ ಬೊಕ್ಕ ಕೆಲವರು ಮಾತ ಇಪ್ಪುವರು ಏರು ಹಿ ಲಕ್ಷ್ಮೀ ಪಂಡ ಆಜಾದ್ ಹಿಂದ್ ಮಹಿಳಾ ಘಟಕದ ಸಿಂಗಾಪುರದ ಅಧ್ಯಕ್ಷ ಆದ ಉಪ್ಪುವರು ಕ್ಯಾಪ್ಟನ್ ಲಕ್ಷ್ಮೀ ಪಂದ್ ಕೆಲವರಿನ ಪ್ರಕಾರ ನಮ್ಮ ಬರ್ಮಡ್ ನಡತಿನಂಚಿನ ಒಂಜಿ ರಡ್ಡನೇ ಮಹಾಯುದ್ಧದ ಸಂದರ್ಭ ಬರ್ಮಡ್ ನಡತಿನಂಚಿನ ನಮ್ಮ ನೇತಾಜಿ ಸುಭಾಷ್ ಚಂದ್ರನ ಸೇನೆ ಬೊಕ್ಕ ಬ್ರಿಟಿಷರ್ನ ನಡುಟು ನಡತಿನಂಚಿನ ಗೆಲಟದ ಸಂದರ್ಭ ನಮ್ಮ ಅತ್ತವರ ಯಲ್ಲಪ್ಪೆರ್ಲ ತನ್ನ ಪ್ರಾಣನ ಕಲೆಯುಂಡೆರಿಂದ ಪನ್ಪೇರು ಅಂಡ್ ಆತ ಸುಲಭಡ್ ಶತ್ರುಲೆಗ್ ಶರಣಾಪುನ ರತ್ ಅಲ್ಲಪ್ಪ ನಮ್ಮ ಯಲ್ಲಪ್ಪೇರು ನಮ್ಮ ಅತ್ತವರ ಯಲ್ಲಪ್ಪೇರು ದಾಯಪಂಡ ಆರು ಚಾಣಾಕ್ಷರು ಬಾರಿ ಒಂಜಿ ಬುದ್ಧಿವಂತಿಗೆ ಎತ್ತಿನಾರೆ ತೆರೆದಿನಾರೆ ಆತ ಸುಲಭಡ್ ಶತ್ರುಲೆಗ್ಲಾರೇನು ಮಟ್ಟ ಪಾಡರ ಆತ ಸುಲಭ ಇಜ್ಜಿ ಅಂಚನೆ ನಮ್ಮ ನೇತಾಜಿಯರ್ನ ಸಾವುದ ಬಗ್ಗೆಲ್ಲ ಒಂಜಿ ಆತ ನಿಗೂಢತೆ ಉಂಡು ಮೆರ್ನ ಸಾವುದ ಬಗ್ಗೆಲ್ಲ ಕೆಲವೊಂಜಿ ನಿಗೂಢತೆ ಎಲ್ಲ ಉಂಡು ಆ ಮೆರ್ನ ಸಾವು ಕೇಣಿನಂಚಿನ ಒಂಜರ್ನ ವೈಫ್ ಅವ್ರನ್ನ ಬೊಡೆದಿದ್ದು ಆಡೋಳ್ಳಿರು ಊರುಡು ಸೊ ಆ ಸಾವು ಕೇಣಿನ ಸಂದರ್ಭಡು ಮೆರ್ಲ ತನ್ನ ಜೀವನ ಕಲೆಯೋನ್ವೇರು ಅದನ್ನ ಬೊಡೆದಿಲ್ಲ ತನ್ನ ಜೀವನ ಕಲೆಯೊನ್ನ ಸಂದರ್ಭ ಬರ್ಪುಂಡು ನನ್ನ ಕೆಲವು ಮೂಲದ ಪ್ರಕಾರ ಸಾರತ್ತ ಒರ್ಮಣುತ 45 ತೈವಾನ್ ನಡತಿನ ವಿಮಾನ ದುರಂತಡ್ ನೇತಾಜಿ ಸುಭಾಷ್ ಚಂದ್ರ ಬೋಸೆರು
ಜೀವ ಕಳೆಯೊಂದು ಉಂಡು. ನಮ್ಮ ಭಾರತ ಸರ್ಕಾರಲ ಪಣೊಂದುಂಡು 1945 ನೇತಾಜಿ ಸುಭಾಷ್ ಚಂದ್ರ ಬೋಸರಿ ಕಣ್ಮರೆ ಆಯ್ರೆಂದು. ಸೊ ಒಂದುವೇ ಸಂದರ್ಭಡು ನೇತಾಜಿ ಸುಭಾಷ್ ಚಂದ್ರ ಬೋಸರ್ನ ಒಟ್ಟಿಗೆ ಅಂಚನೆ ಅವ್ರನ್ನ ಒಟ್ಟಿಗಿತ್ತಿನ ನಮ್ಮ ಸ್ವಾತಂತ್ರ್ಯ ಹೋರಾಟಗಾರೆಲ್ಲ ಜೀವ ಕಳೆಯೊಂಡೇರಿ ಬಂದು ಕೆಲವೊಂದು ಮೂಲಲ್ಲಿ ಪನ್ಪುಂಡು. ಅಂಡ್ ನನಲ ನೇತಾಜಿ ಸುಭಾಷ್ ಚಂದ್ರ ಬೋಸರನ ಒಂಜಿ ಮರಣದ ನಿಗೂಢತೆ ಅದೇ ಉಂಡು ನಲ್ಲ ನಮಕ್ ತೆರಿದಿಜಿ ಸಾರತ್ತ ಒರಮಣತ ಸ್ವಲ್ಪ ತೆರ್ಮಡ್ ನಮ್ಮ ಉಳ್ಳಾಲಡ ತೊಕೋಟುಡು ನೇತಾಜಿ ಯಲ್ಲಪ್ಪ ಸ್ಮಾರಕ ಆಸ್ಪತ್ರೆ ಒಂಜಿ ಉದ್ಘಾಟನೆ ಆಪುಂಡು. ಐನು ನಮ್ಮ ಕಾನ್ಪುರಡ್ದು ಕ್ಯಾಪ್ಟನ್ ಲಕ್ಷ್ಮೀರೇ ಬತ್ತದು ಈ ಆಸ್ಪತ್ರೆಯನ್ನು ಉದ್ಘಾಟನೆ ಮನ್ಪುರು. ಚರಿತ್ರದ ಪುಟೋಕ್ಲೆಡು ಪೂರ ವಿಷಯಲಿಜ್ಜಿ ನಮಗೆ ಶಾಲೆಡ್ಲಾತ ಚರಿತ್ರದ ಪುಟ ಪುಸ್ತಕ ಪೂರ ನಮ್ಮ ಪಠ್ಯ ಪುಸ್ತಕ ಪೂರ ವಿಷಯ ಎಲ್ಲ ನಲ್ಲ ತೆರೆದಿಜ್ಜಿ. ತುಲ ಉದಾಹರಣೆಗಿತ್ತ ನಮ್ಮ ಅಂಬೇಡ್ಕರ್ ಎತ್ತೊಳ್ಳಿ. ಅಂಬೇಡ್ಕರ್ ನಮ್ಮ ಸಂವಿಧಾನ ಶಿಲ್ಪಿಯಿಂದ ಪನ್ಪ ಆರು ಪ್ರಥಮ ಕಾನೂನು ಮಂತ್ರಿ ಆದಿತ್ಯನಾರಂದು ಗೊತ್ತಿಜ್ಜಿ. ಅಂಚನೆ ಒಂಜಿ ರಾಜಕೀಯ ಪಕ್ಷನ ಪುಟ್ಟು ಪಾಡಿನಾರು. ಆ ರಾಜಕೀಯ ಪಕ್ಷಡು 14 ಜನ ನಮ್ಮ ಮುಂಬೈ ಪ್ರಾಂತ್ಯಡು 14 ಜನ ಗೆಂದದು ಬೈದ್ಯರು, 6 ಗೆಂದ್ಯರು. ಅಂಚನೆ ಬೊಕ್ಕರ ಒಂಜಿ ಎಲೆಕ್ಷನ್ ನಡಪನಾಗ ಸೊ ಒಮ್ಮೆರನ ಬೇತೆ ರೂಟುಡು ಸೋಪ ಓಡಾಂಡು ಏನ ಒಂಜಿ ಪನ್ಪೇರೈಕ್ ಬೇತೆ ರೂಟುಡು 6ನೇ ಸಮುದಾಯ ಜನಕ್ಲೇನು ಉಂತಾದು 6ನೇ ಸೋಪವನಂಚಿನ ಒಂಜಿ ಷಡ್ಯಂತ್ರ ನಡತಂಡು. ಈ ಪೂನಾ ಕಾಯ್ದೆ ಬತ್ತಿನ ಸಂದರ್ಭಡ್ಲ ಅಂಚೆನೆ ಈ ಪೂನಾ ಕಾಯ್ದೆ ಕಂತಿನಿ ಯಾರು ನಮ್ಮ ಜನಕ್ಲೇ ಬೋಡದು. ಸೊ ಮಾತೆರೆಗ್ಲ ಒಂಜಿ ಮತದಾನದ ಹಕ್ಕು ಬೋರ್ಡು ಒಂದು ಬೊಕ್ಕೊಂಜಿ ದಾದ ಪಂಡ ಹಿಂದುಳಿದ ಶೋಷಿತ ವರ್ಗದಕ್ಲೆಗೂ ಒಂಜಿ ಸಮಾನತೆ ಬೋರ್ಡು ಪಂಡ ಅಕ್ಲೆಗ್ಲ ಒಂಜಿ ಓಟು ಗುಂತಾರೆ ಒಂಜಿ ಕ್ಷೇತ್ರಗಳು ಬೋರ್ಡು ಮೀಸಲಾತಿ ಬೋರ್ಡು ಪಂಡು ಅಂಡ್ ಅವು ಕೊನೆಗೆ ತಿಕ್ಕಿಜಿ ಪಂಡ ಐಟ್ ನಮಕ್ ವಿರುದ್ಧವಾದ ಉಂತಿನಾರು ನಮ್ಮ ಗಾಂಧೀಜಿ ಗಾಂಧೀಜಿ ಪಂಡರು ಅಕುಲ್ದಾಯ ನಮ್ಮ ಲೆಕ್ಕನ ಸರಿಸಮವಾದ ಉಂತೋಡು ನಮ್ಮ ಓಟು ಓಕೆ ಓಟುಗೂ ಮಾತ್ರೆಗಳ ಓಟದ ಒಂಜಿ ದಾದ ಹಕ್ಕುಂಡು ಅವೆಲ್ಲ ಗಾಂಧೀಜಿ ವಿರೋಧ ಮಂತೇರು ಅವು ಎಂಚಿನ ಒಂಜಿ ಬ್ರಿಟಿಷ್ ಸರ್ಕಾರ ತಿಕ್ಕೊಂಡು ಮಾತ್ರೆಗಳ ಓಟದ ಹಕ್ಕು ಅಂಡ್ ಈ ಪರಿಶಿಷ್ಟ ಶೋಷಿತ ವರ್ಗದಕಲು ಚುನಾವಣೆ ಗುಂತುನ ಪಂಡ ಅಕ್ಲೆಗ್ಲ ಮೀಸಲಾತಿ ಬೋರ್ಡು ಒಂಜಿ ಕ್ಷೇತ್ರ ತಿಕ್ಕೋಡು ಬಂದದು ದಾಯ ಕೋರೋಡು ಅಕಲ್ ನಮ್ಮ ಸರಿಸಮನ ದಾಯ ಉಂತೋಡು ಬಂದು ಗಾಂಧೀಜಿ ವಿರೋಧ ಮಂತೇರು. ಎರವಾಡ ಜೈಲುಡು ಒಂಜಿ ಸತ್ಯಾಗ್ರಹನ ಮಂತೇರು. ಐದು ಬೊಕ್ಕ ಅಂಬೇಡ್ಕರ್ ದಾದ ಮನ್ಪೇರ್ ಲಾಪುಜಿ ಐನು ಕೈ ಬಿಡಿಯರು ಅಂಚನೆ ನಮ್ಮ ತುರ್ತು ಪರಿಸ್ಥಿತಿ ಸಂದರ್ಭ ಎಂಚಿನಾಂಡು ಪ್ರಜಾಪ್ರಭುತ್ವದ ಕಗ್ಗೋಲ್ಯಾಂಡ್ ಅವಳ ನಮ್ಮ ಒಂಜಿ ಚರಿತ್ರದ ಪುಟೋಕ್ಲಡಿಜ್ಜಿ ಶಾಲೆಡು ಪಠ್ಯ ಪುಸ್ತಕ ಅಡಿಜ್ಜಿ ಏತೊಂಜಿ ನಮಗೆ ತೆರೆಯಂಜಿನ ವಿಷಯ ಉಪ್ಪುಂಡು ಪಂಡ ನಮ್ಮ ಅಂಚನೆ ತುಳುನಾಡದ ಯಲ್ಲಪ್ಪೆರ್ನ ಬಗ್ಗೆಲ್ಲ ಬ್ಯಾರಿಸ್ಟರ್ ಯಲ್ಲಪ್ಪೆರ್ನ ಬಗ್ಗೆಲ್ಲ ನಮಗೆ ತೆರೆದಿಜ್ಜಿ ತುಲೆ.